ಅಲ್ಲಿ ನಿಂತ್ಕೊಂಡು ಮತ್ತೆ ಎದುರಿಸ್ತಿದ್ದಾರೆ ನೀವು ನಮಗೆ ಪುರಾಬತ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಲೇನಿ ಮಧ್ಯಾಹ್ನ ಮುಟ್ಟ ಕಾಲೇಜ್ ಅಂತ ಅದಿತ್ತೆ ನಮ್ಮ ಒಂಜಿ ತಿರ್ಗಿ ಪಂಡ ಒಂಚೂರು ಜುಡಿಯೋಗೆ ಪೂರ ಪೋಯಿದ್ದು ನಮಗೆ ದೊಂಬು ತೂಲೆಗೆ ಮುಲ್ಪೈತೆ ಪೋಯಿದ್ದು ಪೂರ ಪೋಪೆ ಬುಕ್ಕ ಬಂದ್ಪೆ ಆಯ್ತು ಕರೆಕ್ಟ್ ಪ್ಲ್ಯಾನ್ ಇತ್ತು ಜುಡಿಯೋಗೆ ಒಂದು ಬಡಲ ಒಂದುಂಡು ತೂಕ ಏರ್ಪಣ್ಣಿ ಕೋಡ ಸಂಕ್ರಾಂತಿ ಚಿಕ್ಕ ನಡುವೆ ಇದ್ದೀರಿ Mekalai lekane. Full shopping. Oh sorry. Pokkadan jepot batin dala ide ija pokkadan tu dala connection itta. Sisi pokkum tule pokkadan juddoge. Hogwa. Tule sisi ge batta pondla. Idrallu burger intu bajjiya. Intula Korean spot. Tulega tinda bayda mulu. Pada ಒಂದು ಜೋರು ಈಗೋಸ್ಕರ ಮುಂದೆ ಆರ್ಡರ್ ಬಂದ ಅತ್ತಿ ಪಕ್ಕನಿಗಿಂತ ಒಂದು ಪದಾರ್ಥ ಬಂದು ಇಲ್ಲಿ 4 ಜಂತ ಇಲ್ಲಿ ಪುರಾಬತ್ ಬರ್ಗರ್ ಬಂದು ರೋಲ್ ಕೊಡ್ತೀವಿ ಹಾಲು ತುಲೆಯ ನಾವು ಮೊನ್ನೆ ಬೇಕಾಗೋಗಿತ್ತು ಬಕೆಟ್ ಬಕೆಟ್ Udnilla untonda mata la yappa botiga encha panadod tulite popum roskonji poyi yappa deva body size poyi buli perevaidu full bobbena bobbidi donde kentel tontere namakke ಎಲ್ಲ ಬೊಬ್ಬೆ ಪಾರ್ದು ಗಂಟೆನ ಕಳಿಸಿ ಗಂಟೆ ಬರೊಂದಿಜ್ಜಿ ದಾದ ಯಪ್ಪ ಫಸ್ಟಿಗೆ ಪೊಂಡಗಣೆ ಕೋಡಿಗೆ ಹಚ್ಚಿಜ್ಜಿ ಅಪ್ಪ ಇತ್ತನ ತಿಂಗಳ ಕಣಕಣಕಣುಂಡು ಯಾಳಂಬಲ್ಲ ಅವಳು ಬಾಕಿ ಅದು ಬಂದ ಒಂದಿನ ಅಲ್ಪಣ್ಣೆ ಅತ್ಯ ಅಲ್ಲಿ ನಿಂತ್ಕೊಂಡು ಮತ್ತೆ ಎದುರಿಸ್ತಿದ್ದಾರೆ ನೀವು ನಮಗೆ ಇಲ್ಲ ಇವತ್ತ ಯಪ್ಪ ದೊಂಬು ಬಡ ದೊಂಬು ದೊಂಬು ಅಂತ ಬರ ಉದಸ್ಸಿನ ಪಡಿ ಅಂತ ಜಾಲಿ ತಿನ್ನಿ ಅಂತಾರ ಟೇನೆ ಫ್ರೆಂಡ್ಸ್ ರೊಟ್ಟಿಗೆ ಪೋದು ಜಾಲಿ ಅಂಡ್ ಬೊಕ್ಕ ಡ್ರೆಸ್ ಏನ ಬೊಕ್ಕ ಫುಡ್ ಮಂತ ಆಯ್ದು ಬೊಕ್ಕ ವಾರರ ಸಂತು ಸೊಪ್ಪ ಅವಂತೂ ಫುಲ್ ಜಾಲಿಲೆ ತಿರಗು ಒಬ್ಬ ಜಾಲಿ ತರ ಅಂಚನೆ ಪೋಡಿಗೆಲೆ ತಿರುತ್ತೆ ಅವು ಎಣ್ಣೆನಾಗ ತೆಲಿಕೆ ಬರೋದುಂಡು ಅಪ್ಪ ನಮ್ಮ ಐತೋರ ಅವಸ್ಥೆನೇ ಫಸ್ಟಿಗೆ ಎಂಟ್ರೇರ್ನ ನಮಗೆ ಮುಂಚಂಡು ಐದು ಕಲ್ಪನೆ ಸ್ಟಾಪ್ ಆದಿತ್ತ ಪಿರ ಬೂರ್ದು ಲಕ್ಕದು ಪೂರ ಪೋತೀವಿ ಯಪ್ಪ ಒಂಥರ ಕಾಮಿಡಿ ಇತ್ತಿಂಡು ಅಲ್ಪ ಮಾತ್ರ ಫುಲ್ ಪೋಡಿತು ಬಾ ಬುಲಿಪೇರ ಬೈದಿನಿ ಫುಲ್ ಅಂಚ ಬೊಬ್ಬೆ ಬಿಡ್ತು ಕಲ್ಕಲ್ಕ ದೊಂಡೆನೆ ಬರೋಂಚ ನಮ್ಚೆತ್ತಿಂಡು ಗಮ್ದು ಇತ್ತೆ ಮಾತ್ರ ಎಣ್ಣೆಣ್ಣೆ ತೆಲಿಕೆ ಬರೋದುಂಡು ಅಲ್ಲ ವೀಡಿಯೋ ಮಾತ್ರ ಪಣ್ಪುಡಿ ಪೊಡ್ಚು ಅಜ್ಜದ ಒಂಥರ ಖುಷಿಲಾಂಡು ಅಣ್ಣ ಜಾಲಿ ಅಂಡು ಒಂಥರ ಎಕ್ಸ್ಪೀರಿಯನ್ಸ್ ಬುಕ್ಕ ಮೆಮೊರಿ ನಮಗೆ ಬಲ ಬಣ್ಣಗೆ ಉಂಡು ಬುಕ್ಕ ಅಂತ போயினே அவ்வளோ நினைப்பது போயினே கால் ஜஸ்ட் போன குத்தி வர போயிருந்தாண்டு சரி போயினேனே அண்ட் 100 ರುಪೀಸ್ இந்த அண்ணெல்லாம் ஜாலி திரு மாத்திர ಖುಷಿಯೇ ಖುಷಿ ಅಂಡ್ ಫುಲ್ ಹೋದು ಅಪ್ಪ
ಇತ್ತೆ ನಾನು ಒಂಚೂರು ಅಷ್ಟೇ ಅನುಂಚಿ ಬೇಗ ಎಲ್ಲ ಪೋಡ್ ನಿಂತೆ ಪಂಡ ಮಧ್ಯಾಹ್ನ ಮುಟ್ಟತ್ತ ಬಂದೆ ಅಂಡಬ್ಬು ಕಲ್ಪಡಿ ಸೈಡ್ ಮಂತೀನಿ ಒಂಚೂರು ಪೋದ್ ಬರ್ಕ ಜುಡಿಯೋ ಬೇಕಂದು ಜುಡಿಯೋಗ ಬರೋ ಪಕ್ಕಡೆ పోయి ಅವಳು ಅದು ಎಡ್ಡೆ ಜಂಡಸ್ ಬುಕ್ಕ ನಮ್ಗೆ ಇಷ್ಟ ಆಗ್ಲಕ್ಕ ಕಾ ಪಕ್ಕಡೆ ಒಂದು ತೂವೊಂದು ಬತ್ತರ ಮುಜಿಗೆ ಪೋ ಅಂಚೆನ ಉದ್ದಾಗ ತೂವೊಂದು ಪೂರ ಬತ್ತಿ ಬೊಕ್ಕ ಲಾಸ್ಟ್ಗೆ ಹೊರಸು పోయి ಹಬ್ಬ ಅಲ್ಪ ಮಾತ್ರ ನಮ್ಮ ಅಲೇ ಜನ ಎತ್ತೀನಿ ಆಯ್ತಲ್ಲ ಪೋನಗಲ್ಲ ಅಂಚದು ಫುಲ್ ಬೋಡಿಗೆ ಏರ್ಲೆ ಜನ ಬೇಯ್ತಾ ಈಗ ನಮ್ಮ ಪೋಯರ್ನ ಬೋಡಿಗೆ ಒಂದು ಅಲ್ಪ ಅಲ್ಪ ಮುಂದದು ಪೋತೀರ ಅಂತೂ ಅಜ್ಜ ಮಂದೆ ನಿತ್ತ ಡೇ ಖುಷಿ ಅನ್ನತ್ತೆ ನಾನು ಸಿಂಪಲ್ ಬಾಸಿಕ್ಕೆ ಟಾಪುಜಿ ಫುಲ್ ಬೇಕಾರುಂಡು ಫುಲ್ ಕಾಂಡೆ ಫುಲ್ ಬರ್ಸಿತ್ತಾರೆ ಅಪ್ಪಗೆ ನೀನು ಬರ್ಸ್ತಾನೆ ಅದು ಒಂದು ಅಂಡ ಇತ್ತದ್ರ ದೊಂಬುಂಡು ಒಂಜಿನ ಕಡೆ ದೊಂಬಲಿಟ್ಟೆ ಅವಳ ಬರ್ಸಬಹುದು ಅಂತ ಬುಕೊಂಜಿತ್ತೆ ಬರ್ಸಾರ ಹತ್ರ ವ್ಯಾಪಾರ ಪಂಡ್ರಲ್ಲ ಅಬ್ಬು ಸಡನ್ ಬರ್ಸ ಅಂಚ ಅದಿತ್ತೆ ನಾನು ಸೇಮ್ ಒಂದು ರೂಪಾಯಿ ಡಸ್ ಕಣಿದಿರು ಬಂದು ಚಿನ್ನು ಅವೇನು ಮೂರೊಂದು ಇಟ್ಟು ಬೇಲಿನ ಎತ್ತದ ಸಣ್ಣ ಕುಳು ತೋಂದುಲ್ಲ ಸಣ್ಣ ಪೋ ಕೈ ಪಡಿಸ್ತಾರೆ ಚಿನ್ನಗ ತಿನ್ನಲ್ಲ ಏ ಕಲ್ಲಿ ಪಾಪ ಚಿನ್ನು ತುಲೆ ಚಿನ್ನ ಮಣ್ಣು ಪೊಡಿತೆ ಅದು ಕಜಿಪಿಯಾನ ಅನ್ಪುಣೆ ಓ ಕಜಿಪು ಸಣ್ಣ ಅಂಚ ಕಪ್ಪು ಕಪ್ಪುದ ಒಂಚೆ ಕಲ್ಲುಪ್ಪು ಬಾಡು ಅಂಚ ಅದು ಚಿನ್ನವೇನು ಕಟ್ ಮನ್ಪುಣಿ ಚಿನ್ನ ಸಣ್ಣ ಒಂದು ಮನ್ಪುಣಿ ಕಜಿಪು ಸುಕ್ಕಾತ ಬೇರೆದು ಫಸ್ಟ್ ಅದನ್ನೇ ಇದು ಉಪ್ಪು ಬೋಡ ಬಕ್ಕದಾಯ್ತು ದೆಕ್ಕ್ಯಾರ ಉಪ್ಪು ಬೋಡಿಗೆ ತಿನ್ನು ಉಪ್ಪು ತಿನ್ನು ಸಣ್ಣ ಉಪ್ಪು ತಿನ್ನ ಉಪ್ಪು ಸಕ್ಕರೆ ಲೆಕ್ಕೊಂಡು ಕಲ್ಲುಪ್ಪು ಹಾಗೆ ನೀರಾಡ್ರಿ ಚಿನ್ನ ಬೊಕ್ಕ ಅಂಡಸ್ ತುಣಗೆ ನೋಡಿ ಅಪ್ಪ ಇದ್ದಾಲ ಬೇಲೆ ನಿತ್ಯ ತುಲೆಗೈತಿ ಅದು ಬೇಲೆ ಉಂಡು ಓ ಜಾ ನೀರು ಪುರ ಪಾರ್ದು ಮೂರ್ನ ಜಾರುಂಡು ಅವೆಂಜಿ ಬಟ್ ಕಟ್ ಉಂಟು ಸೋಕಡೆ ಎಡ್ಡೆ ಮತ್ತೆ ಸುಕ್ಕಂತ ನಮ್ಮೆ ಬೊಂಡಸ್ ಬಾ ಅಕ್ಕ ನಿಮ್ಮ ಪಪ್ಪದ ನಾನು ನಿಮ್ಮ ಮರಲು ತುಪ್ಪ ಎರಡು ಜನ ಕೆಲ್ತ ಸೋಂಪು ಕೊಂದಲ್ಲ ಅಲ್ಲ ಮನೆ ಸಾಲ ದಕ್ಕಿರೋದು ಚಿನ್ನ ಮಸಾಲ ದಕ್ಕಿರೋದು ರೆಡಿ ಮಂತಂದಲ್ಲ ಅಲ್ಲ ಒಂದು ಪೂರ ರೆಡಿ ಕರ್ತಾ ಹೇ ಮಾಡ್ತಾವಲ್ಲೇ ಅಂತೆ ಬೇಯ್ದು ಅಂತ ಕೊದ್ದಿದ್ದಾಗಬೇಕಾ ಖಾರ ಎಡ್ನ ಅದಾ ತೋಜುಂಜಿ ಲೈಟ್ ಇಡೆ ಹೀಗೆ ಉಂಜಿ ತಿಳಿ ಬೊಂಡ ಸುಕ್ಕ ರೆಡಿ ಆತನು ತುಳಿ ಸಣ್ಣ ತಯಾರು ಮಂದು ರೆಡಿ ಬಂದ್ರೆ ಸಣ್ಣ ತಿನ್ನೋದಲ್ಲ ಟೇಸ್ಟ್ ಅಂತಾರೆ ಪರಿಮಳ ಬರೋದುಂಡು ಮಸ್ತ ಮ್ಯಾನ್ ಬೊಂಡ ಸೊಂದಿ ತಿನ್ನಂದ ನೆಮ್ಮಿ ಟೇಸ್ಟ್ ಅಂಪ ಎಷ್ಟಿತ್ತುಂಡು ಮಸ್ತ್ ಅಮ್ಮ ಎಲ್ಲ ಬೊಂಡಸ್ ತಿನ್ನಂದ ಒಂದು ಮೀನಾಂಡು ಎಲ್ಲ ಎಲ್ಲ ಪಕ್ಕ ಬಂದ್ಬಿಟ್ಟದೆ ನಮ್ಮ ಕಣದ್ದು ಫ್ರಿಜ್ ಇರುತ್ತೆ ಅಂಚಾದ ಅಂತೂ ಗಂಜಿಗಂತೂ ಭಾರಿ ಶೋಕ್ ಹಾಕೊಂಡು ತಿಂಡೆ ಅಂಚಿನ ಚೂರು ಬೇಲುಂಡು ಹಿಂಗೆ ಅಂಚೆ ನೀಲಾಗ ಇಡೆ ಎಂಟು ಮತ್ತೆ ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಪ್ಲೇ ಬಾಯ್